back to my channel. It is live day Sunday. Time ಬರ್ತದಿತ್ತೆ 4:20 and ಇತ್ತೆ ನನ್ನ ಆರ್ಡರ್ ಉಂಡು ಎಕ್ಕೋಂದುಲೆ ದಿವಾಲಿ ಎಲ್ಲಿರುತ್ತೆ ಸ್ಟಾರ್ಟ್. ಸೊ ಕೆಲವರು ಇನ್ನೀ ಸೆಲೆಬ್ರೇಟ್ ಮಾಡ್ತೊಂದ್ಲೇರು ದೀಪಾವಳಿ ಪಾರ್ಟಿ ಅದಕ್ಕೋಸ್ಕರ ಇನ್ನೀ 5 ಗಂಟೆಗೆ ಎಂಕ್ ಆರ್ಡರ್ ಉಂಡು ಇತ್ತೆ ತಿದೊಡೊಂದಿಲ್ಲ ಹಾಗೆ ಗೊತ್ತಿಜ್ಜಿ ಗನ್ವೀರ್ಗೆ ಅಂತ ಪೋಪುನ ನಾನು ಬುಡ್ದು ಪೋಪುನ ಹಾಗೆ ಗೊತ್ತಿಜ್ಜಿ ಗೊತ್ತಾಂಡಾಯ್ತು ಕೂಡ ಬಂದಿತ್ತು. ಸೊ ತಿದಡ್ಗ ಮೇಕಪ್ ಆರ್ ಎಲ್ಲ ಮಂತ್ನ ವೀಡಿಯೋ ದೆಪ್ಪರೆ ವೀಡಿಯೋ ಪಾಡುವೆ ಇಜ್ಜಿನ ಇಜ್ಜಿ ಬಾಬಾ ಲಾಗ್ಲ ಸಂಡೇದ ಲಾಗ್ಲ ಎಲ್ಲದ ದೀಪಾವಳಿದ ಲಾಗ್ಲ ಒಟ್ಟಿಗೆ ಪಾಡೋದಿಲ್ಲ. ಇನಿ ಸಂಡೇದ ಚೂರು ಲಾಗ್ ತಿಕ್ಕೊಂಡು ಸೊ ಎಲ್ಲದ ದೀಪಾವಳಿದ ದಾದ ಮತ್ತು ಎಂಕ್ಲು ಎಂಚ ಪ್ರಿಪ್ರೇಷನ್ ಮಂತೊಂದುಲ್ಲ ಎಂಚ ಸೆಲೆಬ್ರೇಟ್ ಮನ್ಪ ಬಂದು ಈ ಲಾಗ್ಡೆ ಅಂತ ಪಾಡುವೆ. ಲಾಸ್ಟ್ ಮುಟ್ಟ ತುಲೆ ಸ್ಕಿಪ್ ಮನ್ಪಂದೆ ಲಾಸ್ಟ್ ಮುಟ್ಟ ತುಲೆ ಬಡ ಒಂದು ಪಿಜ್ಜಾ ತಂದ್ರೆ ಬೈದ ಫುಲ್ ರಶ್ ಮುಲ್ಪ ಪಿಜ್ಜಾ ಇಪ್ಪಲ್ಲ ಅಂಡ ಟೇಸ್ಟ್ ಆಗ್ನಂಡೆ ಪಿಜ್ಜಾ ಮುಲ್ಪ Gabi. Betul Gabi. Ini yang kurir. Udah ada yang Akli palle udah ada yang palle. Ati ini ada yang palle akla. Oh ini. palle mun palle. All set ಬೊಕ್ಕಗು ಉಂಗುದು ಮತ್ತು ಡ್ರೈ ಆದ ಆಣಿನಿತ್ತೆ ವಾಶ್ ಅದು ಉಂಗುದು ನನ್ನ ರಾತ್ರಿಗೂ ರೆಡಿ ಆತಂತೆ. ಹ್ಯಾಪಿ ದೀಪಾವಳಿ ಮಾತೆರಿಗ್ಲ ಹ್ಯಾಪಿ ದೀಪಾವಳಿ. ದೀಪಾವಳಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಕಾಡೈತೆ 6:15 ಆಂಡ್ ಇನ್ನು ಮೀದಾಂಡ್ ತಿನ್ನನಪೋದು ಬ್ರೇಕ್ಫಾಸ್ಟ್ ರೆಡಿ ಮನ್ಪುಗ ಗನ್ವೀರ್ ನನ್ನ ಲಕ್ಕ ಹತ್ರ ಲಕ್ಕ ನನ್ನ ಎಣ್ಣೆ ಪೂಜೆದು ಮಾತನ್ನ ಗೊತ್ತಿಚ್ಚಿ ಟೈಮ್ ಹಾಕೊಂಡು ಆಗಿನ ಸ್ಕೂಲು ರಜೆ ಇಚ್ಚಿನಿ ಗೊತ್ತಿಚ್ಚಿತ್ತು ನಾನು ಲಕ್ಕ ಕೂಡ ಹತ್ರ ಗನ್ವೀರ್ di monege Gabi, dadan kuno. ಸೊ ಗನ್ವೀರ್ ಪೋಯೆ ಸ್ಕೂಲ್ಗೂ ನನ್ನ ರಂಗೋಲಿ ಪಾಡ್ಗ ಸೊ ಎನ್ನ ಸ್ಟಾರ್ಟ್ ಮನ್ಗೆ ಇಂಕ ನೆನಪಾಯ್ಜಿ ವೀಡಿಯೋ ಸ್ಟಾರ್ಟ್ ಮನ್ಪೆರೆ. ಸೊ ಮಿಡಲ್ ಬೊಕ್ಕ ಇಂಕ ನೆನಪಾಯ್ನಿ ಅರ್ಧ ಪಾಡಿ ಬೊಕ್ಕ ವೀಡಿಯೋ ಪ್ಲೇ ಮನ್ಪೊಡು ಬಂದು. ಸೊ ಏತಾಪ್ನಾತ್ ಮಂದೆ ರಂಗೋಲಿ ಫಸ್ಟ್ ಟ್ರೈ ಅತ್ತು ವರ್ಷ ಗೊರ ಪಾಡ್ನಿ ರಂಗೋಲಿ
ಖಾಲಿ ದೀಪಾವಳಿ ಟೈಮ್ ಮಾತ್ರ ಪಾಡುನು ರಂಗೋಲಿ. ಸೊ ಏತಾಪುನ ಅತ್ತ ಟ್ರೈ ಮಂದೆ ಒಂಚೂರು ಅಂಚಿಂಚ ಆತನು ಅಂಡಲ ಮಲ್ಲೆತ್ತು ದೀಪ ಮಾತ ದಿದನಗ ಗೊತ್ತಾಪುಜಿ ಪಂದು ಎನ್ವೆ ಫೋಟೋಸ್ ಯಾನ್ ಇತ್ತೆ ಪಾಡ್ವೆನೆತ್ತ ತುಲೆ ಇಂಚಾತನು ಪಂದು ತುಲೆ ಕೆಲವರು ಮಾತ ಎಕ್ಸ್ಪರ್ಟ್ ಇಪ್ಪರು ರಂಗೋಲಿ ಪಾಡ್ನೆಡ್ ಮಾತ ಮುಲ್ಪ ಬೊಕ್ಕ ಮಾತ ರಂಗೋಲಿಲ ಕಲರ್ಸ್ ಮಾತ ಅವೈಲೇಬಲ್ ಎಪ್ಪುಜಿ. ಸೊ ಎಂಕ್ಲಿಗೆ ಏತ್ ಕಲರ್ಸ್ ಸಿಕ್ಕುಂಡು ಆತೇಟ ಅಡ್ಜಸ್ಟ್ ಮಂತುಂಡು ಪೋಡು ಹಾಕೊಂಡು ಎನ್ವೀರ್ಗೊಂಜಿ ದೀಪಾವಳಿ ಗಿಫ್ಟ್ ಬೈದಂಡು ಎಂಕ್ಲು ಮೀರ್ದೆತ್ತು ನ್ಯಾನತ್ತು ಯಾನಲಿತ್ತು ತೂಯಿನಾತ್ರೆ. ಸೊ ಅವರ ಓಪನಿಂಗ್ ಮನ್ಪುಗ ಆಯ್ಕೆ ಮಾತ್ರ ರೆಡಿ ಮಂತೀಕ ಬೊಕ್ಕ ಇತ್ತು ಜೈದೆ ಬಾಲೆ ಆಯ್ ಬೊಕ್ಕ ಲಕ್ಕದನ್ನಾಗ ಆ್ಯನ ರಿಯಾಕ್ಷನ್ ಏನು చెప్పుంటుక ಮುಂಜೈದೆ ಬಾಲೆ. ಸೊ ಓಪನ್ ಮಾಡ್ಬೇಕು ಫಸ್ಟ್. ಬಾಬು ಉಂಡು ದಾದೆ ದಾದಾತನೆ ಆಯಾತನೆ ಸಾರಿ ಓಕೆ ತಿರ್ತುಬೂರ್ನೆ. ಕ್ಲೋಸ್ ಯುವರ್ ಐಸ್ ಒನ್ ಪ್ಲೀಸ್ ಇಫ್ ಮೀನಿ ಕ್ಲೋಸ್ ಯುವರ್ ಐಸ್. ಸರ್ಪ್ರೈಸ್ Close your eyes. ಗವಿ ಇಂಚಿ ಶೋಕುಂಡೆ ಇಷ್ಟ ಅಂಡೆ मितो हाँ हाँ क्या कर रहे हो हैं क्या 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 ऐसे किसने किया ये? ब्रावो ये ಇನ್ನಿತ್ತ ಲಾಗ್ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್.